ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/5/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ನೆನಪಿಡಿತದು ಭೋಜನನು ತಯಾರು ಮಲ್ಪುನಗ ಸ್ವೀಕಾರ ಮಲ್ಪುನಂಚಿನಕ್ಲ ಹೃದಯ ಶುದ್ಧ ಆದು ಬುಡ್ಪುನು. ನಿಕುಲು ಬ್ರಾಹ್ಮಣ ಭೋಜನ ಮಸ್ತು ಶುದ್ಧವಾದುಪ್ಪುಡು. ಪ್ರಶ್ನೆ: ಸತ್ಯಗೊಟ್ಟು ನಿಕಲ್ನ ಬಾಕಿಲಿಗೆ ಏಪೊಗ್ಲ ಸಾವು ಬರ್ಪುಜಿ ದಯಗು. ಉತ್ತರ: ದಯಪಂಡ ಸಂಗಮೆಗೊಟ್ಟು ನಿಕಲು ಜೋಕುಲು ಬಾಪಡ್ದು ಬದುಕುದಿತ್ತಿಲೆಕ್ಕನೆ ಸೈಪು ನಿನ್ನು ಕಲ್ತುದರು. ಏ ರೀತೆ ಬದುಕುದಿತ್ತಿಲೆಕ್ಕನೆ ಸೈಪೇರು ಅಕಲ್ನ ಬಾಕಿಲಿಗೆ ಏಪೊಗ್ಲ ಸಾವು ಬರ್ಪುಜಿ. ನಿಕಲು ಇಡೆಗೆ ಬೈದಿನನೆ ಸೈಪು ನಿನ್ನು ಕಲ್ಪನ ಸಲುವಾದು ಸತ್ಯಯುಗವಾದುಂಡು ಅಮರಲೋಕ ಅಲ್ಪ ಮೃತ್ಯು ಏರಿನ್ಲ ಕಬಲಿಸವುಜಿ. ಈ ರಾವಣ ರಾಜ್ಯ ಮೃತ್ಯುಲೋಕವಾದುಂಡು ಐನಡ್ದವರ ಮುಲ್ಪ ಮಾತೆರ್ನಲ ಕಾಲ ಮೃತ್ಯು ಆದುಪ್ಪುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲೆ ಪ್ರದರ್ಶನ ತೋದು ಬನ್ನಗ ಬುದ್ಧಿಡು ಇಂದುವೆ ನೆನಪುಪ್ಪೊಡು. ಶೂದ್ರ ಐನಂಚಿನ ಇಯಂಕ್ಲು ಬ್ರಾಹ್ಮಣ ಆದುಲ್ಲ, ಐದು ಬೊಕ್ಕ ದೇವತಾ ಸೂರ್ಯವಂಶಿ ಚಂದ್ರವಂಶಿ ಆದುಲ್ಲ. ಈ ಸಂಗಮೆ ಗೊತ್ತ ಪಾತೆರ ಮಾತ ಚಿತ್ರ ಅತನ ಮಾಡೆಲ್ ಚಿತ್ರ ಪ್ರದರ್ಶನ ಉಡುಪ್ಪೊಡು. ಕಲಿಯುಗ ಬೊಕ್ಕ ಸತ್ಯಯುಗತ ಮದ್ಯುಡು ಇಂದು ಸಂಗಮೆಗವಾದುಂಡು. ಐನಡ್ದವರ ಸಂಗಮೆಗೊತ್ತ ಮಾಡೆಲ್ ಮದ್ಯುಡುಪ್ಪೊಡು. ಈ ಚಿತ್ರುಡು 15 ಇರುವ ಶ್ವೇತ ವಸ್ತ್ರಧಾರಿಲು ತಪಸ್ಸಿಡು ಕುಲ್ದುಪ್ಪೊಡು. ಸೂರ್ಯವಂಶೀಯರನ್ನು ತೊಜ್ಪವಲೆಕ ಚಂದ್ರವಂಶೀಯರನ್ಲ ತೊಜ್ಪವಡು. ತಪಸ್ಸಿಡು ಇಂಚೆರ್ಲೆರು ಇಂಚಾಯಿರು ಪಂಡು ಮನುಷ್ಯರು ತಿರಿಯುಂಡಕ ಮಲ್ಪೊಡು. ಇನ್ನು ನಿಕಲ್ನ ಸುರುತ್ತ ಚಿತ್ರಳಾದುಂಡು. ಸಾಧಾರಣ ತಪಸ್ಸದ ಅಂಚೆನೆ ಭವಿಷ್ಯದ ರಾಜ್ಯ ಪದವಿದ ಚಿತ್ರ ಉಪ್ಪುಲಕ ಇದೆಲ್ಲ ಮಲ್ಪೊಡು. ಅಪಗ ನಿಕಲು ಮೊಕುಲೆ ಅಕುಲಾದುಲ್ಲೇರು ಬಂದು ತೆರಿಪದು ಕೊರುಳಿ. ಯಥಾವತ್ತಾದು ತೊಜ್ಪವಡಾಪಂಡು ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ರಾಜಯೋಗವನ್ನು ಕಲ್ತದು ಇಂಚಾಪ. ಅಪಗ ಸಂಗಮೆಗೊಲ್ಲ ಸಹ ಅಗತ್ಯವಾದು ತೊಜ್ಪವಡಾಪಂಡು. ನಿಕುಲು ಜೋಕುಲು ತೂವೊಂದು ಬರ್ಪರ್ ಪನ್ನಗ ಇಡೀ ದಿನ ಆ ಜ್ಞಾನ ಬುದ್ಧಿಡುಪ್ಪೊಡಾಪಂಡು. ಅಪಗನೆ ಜ್ಞಾನ ಸಾಗರನ ಜೋಕುಲು ನಿಕುಲು ಮಾಸ್ಟರ್ ಜ್ಞಾನ ಸಾಗರ ಪಂದು ಲೆತ್ತೊನರು. ಒಂಜು ವೇಳೆ ಜ್ಞಾನ ಬುದ್ಧಿಡು ಇಜ್ಜಂದೆಪ್ಪುನಗ ಜ್ಞಾನ ಸಾಗರೆ ಪಂದು ಪನೊಡಾಪುಂದಾನೆ. ಐನರ್ದವರ ಇಡೀ ದಿನ ಬುದ್ಧಿ ಇಂದೆಟೇ ಉಪ್ಪೊಡಾಪುಂಡು. ಮಾತ ಬಂಧನಲು ದೂರ ಒಂದು ಪೋಪುನು. ಇತ್ತೆ ಎಂಕುಲು ಬ್ರಾಹ್ಮಣರಾದುಲ್ಲ, ಐದು ಬೊಕ್ಕ ದೇವತೆಯಪ್ಪ. ಒಂಜು ವೇಳೆ ಉತ್ತಮ ಪುರುಷ ಮಲ್ಪಂದೇ ಪೋಂಡ ಕ್ಷತ್ರಿಯ ಕುಲೊಟ್ಟು ಪೋದು ಬಿಡ್ಪರು. ವೈಕುಂಠನು ತೂಂಡಲ ಆಪುಜಿ ಅತಂಡ ತುಯರ್ಲೆ ಆಪುಜಿ. ಮುಖ್ಯವಾದ ಉಪ್ಪುನನೆ ವೈಕುಂಠ, ವಂಡರ್ ಆಫ್ ದಿ ವರ್ಲ್ಡ್ ಪಂಡು ಸತ್ಯೋಗಕ್ಕೂ ಲೆಪ್ಪೊಡಾಪುಂಡು. ಆಯ್ನೆಡ್ದವರ ಪುರುಷಾರ್ಥ ಮಲ್ಪೊಡು. ನಿಕಲ್ನ ಈ ರಡ್ಡು ಚಿತ್ರಲು ಪೋಡಾಪುಂಡು. ಅವೇ ಬಣ್ಣ ಬಣ್ಣದ ವಸ್ತ್ರ ಅತ್ತಂದ ಆಭರಣೊರ್ದು ಶೃಂಗಾರ ಮಲ್ತಿನಂಚಿನ ಚಿತ್ರ. ಅಂಚನೆ ಇಂದು ತಪಸ್ಸಿದ ಚಿತ್ರ. ಅಪಗ ಮೊಕಲು ಸೂಕ್ಷ್ಮವತನೊಡು ಕುಲ್ದೆರು ಪಂದು ಅಕುಲು ತೆರಿಯುನುವೆರು. ವಸ್ತ್ರನಂತೂ ಬದಲಾವಣೆ ಮಲ್ಪೊಡಾಪುಂಡು. ಲಕ್ಷಣನಂತೂ ಬದಲಾವಣೆ ಮಲ್ಪೆರ ಸಾಧ್ಯ ಇಜ್ಜಿ. ಅವು ಅಪವಿತ್ರ ಪ್ರವೃತ್ತಿ ಮಾರ್ಗದಾದುಂಡು. ಇಂದು ಪವಿತ್ರ ಪ್ರವೃತ್ತಿ ಮಾರ್ಗದಾದುಂಡು. ಈ ರಡ್ಡು ಚಿತ್ರೋರ್ದು ಸತ್ಯಯುಗತ ಸ್ಥಾಪನೆ ಮಲ್ತೊಂದುಲ್ಲೆರು ಪಂದು ತೆರಿಯುನುವೆರು. ಮೊಕುಲೆ ಕೂಡ ಅಕುಲಾದುಪ್ಪೆರು. ದೇವತೆಲು ಪಂಡ ಏರು ಪರಿಶ್ರಮ ಮಲ್ಪೆರೋ ಅಕುಲೆ ಪಡೆಪೆರು. ಬ್ರಾಹ್ಮಣರಾಪನಕುಲಂತೂ ಮಸ್ತ್ ಉಲ್ಲೆರತೆ. ಈ ಸಮಯ ನಿಕಲು ಕಡಿಮೆ ಉಲ್ಲರು. ದಿನ ಪ್ರತಿದಿನ ವೃದ್ಧಿಯ ಒಂದುಪ್ಪುಂಡು. ಸೃಷ್ಟಿ ಚಕ್ರ ಎಂಚ ತಿರುಗುಂಡು ಪನ್ಪುನೆವು ಬುದ್ಧಿಡುಪ್ಪಡು. ಎಂಕುಲಿತ್ತೆ ತಪಸ್ಸುನು ಮಲ್ತೊಂದುಲ್ಲ. ಐದು ಬೊಕ್ಕ ಇಂಚ ಆಪ ಇಂದೇನೆ ಸ್ವದರ್ಶನ ಚಕ್ರಧಾರಿಯಾದು ಕುಲ್ಲು ನಾವು ಪಂದು ಲೆಪ್ಪೊಡಾಪುಂಡು. ದೇಪಂಡ ಬುದ್ಧಿಡಂತೂ ಪೂರ್ಣ ಜ್ಞಾನ ಉಂಡು. ಎಂಕುಲು ಎಂಚಿನಾದಿತ್ತ ಇತ್ತ ಎಂಚಿನಾದುಲ್ಲ. ವಿದ್ಯಾರ್ಥಿಲು ಶಿಕ್ಷಕರನ್ನು ಅಗತ್ಯವಾದ ನೆನಪು ಮಲ್ಪೆರು. ನಿಕ್ಲೆಲ್ಲ ಸಹ ಬಾಬಾ ನೆನಪು ಮಲ್ಪೆರು. ನೆನಪುದ ಯಾತ್ರೆಡ್ದು ಮಾತ್ರ ಪಾಪನಾಶ ಆಪುಂಡು. ಆತ್ಮ ಪವಿತ್ರ ಆದು ಐದು ಬೊಕ್ಕ ಪವಿತ್ರ ಶರೀರ ತಿಕ್ಕುಂಡು. ಏರು ಶೂದ್ರರಿರ್ದು ಬ್ರಾಹ್ಮಣರಾಪೆರೋ ಅಕುಲೆ ಐದು ಬೊಕ್ಕ ದೇವತೆಯಪೆರು. ಈ ಚಿತ್ರ ಏತುಮಲ್ಲ ಚಿತ್ರವಾದುಂಡೋ ಆತು ಎಡ್ಡೆವು. ದೇಪಂಡ ಸಂಗಮೆಗೊಟ್ಟು ಪುರುಷೋತ್ತಮಾಪುನ ಬ್ರಾಹ್ಮಣರು ಪಂದು ಬರೆಯುಡು. ಇತ್ತೆ ನಿಕ್ಲೆಗ್ ಬಾಬಾ ಕುಲುದು ಓದ ಒಂದುಲ್ಲೆರು. ಮಿತ್ತು ಶಿವಬಾಬನ ಚಿತ್ರಲ ಉಪ್ಪಡು ಆರು ನಿಕ್ಲೆಗ್ ಓದ ಒಂದುಲ್ಲೆರು. ನಿಕುಲಿತ್ತ ಇಂಚ ಆಪರು. ಈ ಬ್ರಹ್ಮಲ ಸಹ ನಿಕಲ್ನ ಜೊತೆ ಉಳ್ಳೆರು. ಆರು ಶ್ವೇತ ವಸ್ತ್ರಧಾರಿ ವಿದ್ಯಾರ್ಥಿಯಾದುಲ್ಲೆರು. ಮನುಷ್ಯರಂತೂ ರಾಮರಾಜ್ಯನು ಒತ್ತೊನುಜೆರು. ರಾಮರಾಜ್ಯ ರಾಮಲೆಕನೆ ಪ್ರಜೆ ಪನ್ಪುನ ಪಂಡ ರಾಮನಂಚಿನ ಪ್ರಜೆಕುಲು ಪನ್ಪುನ ಗಾಯನಲ ಉಂಡು.
ಸತ್ಯಯುಗಟ್ಟಂತೂ ಧರ್ಮದ ರಾಜ್ಯ ಒಪ್ಪುಂಡು ಒರಿನ ತ್ರೇತಯುಗೊಟ್ಟು ಕ್ಷತ್ರಿಯರ್ನ ನಿಂದನೆ ಮಲ್ತುದೆರು. ಸೂರ್ಯವಂಶೇರನು ನಿಂದನೆ ಮಲ್ತಿಜರು ಐನೇರ್ದವರ ಹಿಂದೆನು ಬರೆಯುಡು ರಾಮರಾಜ್ಯ ರಾಮಪ್ರಜ ಧರ್ಮಡು ಉಪಕಾರ ಒಪ್ಪುಂಡು. అవుల సహ సెమి ಸ್ವರ್ಗವಾದುಂಡು ದೇಪಂಡ 14 ಕಲೆ ಉಂಡತ್ತೆ. ಅಲ್ಪ ಇಂಚಿನ ನಿಂದನೆದ ಪಾತೆರೊಪ್ಪುಜಿ ಆಪುಜಿ ಆಯ್ನೆಡ್ದವರ ಅಕ್ಲೆಗ್ ಎಂಕುಲು ಎಂಚಿನ ಆವೊಂದುಲ್ಲ ಪಂದು ಸ್ಪಷ್ಟ ಮಲ್ತುದು ಎಂಕ್ಲೆಗಾದು ರಾಮರಾಜ್ಯ ಸ್ಥಾಪನೆ ಮಲ್ತೊಂದುಲ್ಲ. ವಿಶ್ವಡು ಶಾಂತಿದ ಒಂಜೆ ಅಂಚಿನ ಸ್ವರಾಜ್ಯನು ಮಾತೆರ್ಲ ನಟ್ವೆರು ಎಂಕುಲೈನು ಸ್ಥಾಪನೆ ಮಲ್ತೊಂದುಲ್ಲ. ಬಾಬಾ ಪ್ರದರ್ಶಿನಿ ಇಂಚಿನೇನು ತೂನಗ ಈ ಚಿಂತನೆ ನಡತೊಂದುಪ್ಪೊಡು ನಿಕುಲು ಜೋಕುಲು ಇಲ್ಲಗ ಪೋನಗ ಮಾತೆಲ್ಲ ಮರೆತು ಬಿಡುಪ್ಪರು. ಆಂಡ ಈ ಮಾತೆಲ್ಲ ಬುದ್ಧಿಡು ನೆನಪುದಿವನೋಡು ಪ್ರದರ್ಶನಿಡ್ದು ಪಿದೈ ಬತ್ತಿ ಬೊಕ್ಕ ಗೊಬ್ಬು ಮುಗ್ಗಿನ ಲೆಕ್ಕ ಮರಪೆರಬಲ್ಲಿ ಎಡ್ಡೆಡ್ಡೆ ಜೋಕುಲ್ಲ ಏರು ಎಡ್ಡೆ ಪುರುಷಾರ್ಥಿ ಆದುಲ್ಲಿರು ಆಕಲ್ನ ಬುದ್ಧಿಡು ಇಂದು ವಿಚಾರ ನಡತೊಂದುಪ್ಪೊಡು. ಬಾಬಗಂತೂ ವಿಚಾರ ನಡತೊಂದೇ ಉಪ್ಪುಂಡು. ಬುದ್ಧಿಡು ಇಡೀ ಜ್ಞಾನ ಎತ್ತುಂಡ ಬಾಬನ ನೆನಪುಲ ಉಪ್ಪುಂಡು ಉನ್ನತಿನ ಪಡೆಯೊಂದುಪ್ಪೇರು. ಒಂಜಿ ವೇಳೆ ಸತೋ ಪ್ರಧಾನ ಅವಂದೆತ್ತಂಡ ಸತ್ಯಯುಗೊಟ್ಟು ಪೋಪುಜೇರು. ಆಯ್ನೆಡ್ದವರ ನಿಕ್ಲೇನು ನೆನಪುದೆ ಯಾತ್ರೆಡು ಪಕ್ಕ ದೀವನೋಡು ನಿಕುಲು ರಾಜಯೋಗಿಲು ನಿಕ್ಲೆಗ್ ಮಸ್ತ್ ಮಲ್ಲ ಜಡೆ ಅತಂಡ ಉದ್ದವೈನ ಕುಜಲುಂಡು. ನಿಕುಲ ಮಾತೆಯರೆ ಮಾತ ಮಹಿಮೆ ಆದುಂಡು ಸ್ವಾಭಾವಿಕ ಜಟೆ ಉಂಡು. ರಾಜಯೋಗಿ ಅಂಚನೆ ರಾಜಯೋಗಿನಿದ ಸತ್ಯ ತಪಸ್ಸದ ರೂಪ ತೊಚಿಪವೆರು ಇಂದು ಮಾತಲ ತೆರಿಯುನಂಚಿನ ಪಾತೆರಾದುಂಡು ಬಾಬಾ ತೆರಿಪವೆರು. ದೇಹದ ಮಾತ ಧರ್ಮನು ಬುರ್ದು ನಿಕ್ಲಿನ ಆತ್ಮ ಪಂದು ನಿಶ್ಚಯ ಮಲ್ತೊನ್ಲೆ ಒರಿನ ದೇಹದ ಸಂಬಂಧ ಇಂಚಿನೇನು ಮರೆತದು ಒರಿ ಬಾಬನು ನೆನಪು ಮಲ್ಪುಲೆ. ಅಕುಲು ಪಂಡ ಬಾಬಾ ನಿಕ್ಲೇನು ಮಸ್ತ್ ಸಂಪತ್ಪರಿತವಾದ ಮಲ್ಪೇರು. ಬದುಕುದಿತ್ತದಲ್ಲ ಸೈತು ಪೊಳೆ ಬಾಬಾ ಬತ್ತದು ಬದುಕುದಿತ್ತಿಲಕನ ಸೈಪ್ರೇನು ಕಲ್ಪವೆರು ಬಾಬಾ ತೆರಿಪವೆರು. ಯಾನು ಕಾಳೆರ್ನ ಕಾಲ ಆದುಲ್ಲೆ ನಿಕ್ಲೆಗ್ ಇಂಚಿನ ಮೃತ್ಯುನು ಕಲ್ಪದು ಕೊರ್ಪೆ ಐರ್ದು ಏಪೊಗುಲ ನಿಕ್ಲನ ಬಾಕಿಲಿಡು ಮೃತ್ಯು ಬರ್ರೆ ಸಾಧ್ಯ ಇಜ್ಜಿ. ಅಲ್ಪ ರಾವಣ ರಾಜ್ಯನೇ ಉಪ್ಪುಜಿ ಸತ್ಯಗೊಟ್ಟು ಏಪುಗುಲ ಮೃತ್ಯು ಕಬಲಿಸವುಜಿ ಐನು ಅಮರಪುರಿ ಪಂದು ಲೆಪ್ಪೊಡಾಪುಂಡು. ಬಾಬಾ ನಿಕ್ಲೇನು ಅಮರಪುರಿತ ಮಾಲಿಕಾದು ಮಲ್ಪೇರು ಇಂದು ಆದುಂಡು ಮೃತ್ಯುಲೋಕ. ಅವು ಆದುಂಡು ಅಮರಪುರಿ ಇಂದು ರಾಜಯೋಗವಾದುಂಡು ಮುಲ್ಪ ಕೂಡ ಪ್ರಾಚೀನ ಭಾರತ ರಾಜಯೋಗನು ಕಲ್ಪವಡಾಪುಂಡು ಪಂದು ಬರಲೆ. ಏರು ಪ್ರದರ್ಶಿನಿ ಇಂಚಿನೇನು ತೂವೊಂದುಪ್ಪೆರು ಅಕುಲು ಜನಕ್ಲೆಗ್ ಯಥಾವತ್ತಾದು ತೆರಿಪದು ಕೊರ್ಪು ಲೆಕ್ಕ ವಿಚಾರ ಮಲ್ಪೊಡಾಪುಂಡು. ಇಂದೆಟ್ಟು ಪ್ರತ್ಯಕ್ಷವಾದ ಮಸ್ತ್ ಎಡ್ಡೆ ತೆರಿಪದು ಕೊರುಡು ಯಥಾ ರಾಜ ರಾಣಿ ತಥಾ ಪ್ರಜೆಯಂತೂ ಬತ್ತದೇ ಬುಡ್ಪೇರು. ಬಾಬಾ ಏತು ಸ್ಪಷ್ಟವಾದ ತೆರಿಪವೆರು ನಿಕ್ಲಿನ ಆತ್ಮ ಪಂದು ತೆರೆದು ಬಾಬನು ನೆನಪು ಮಲ್ಪಲೆ ಇಂದೆತ ಬಗ್ಗೆ ಪೂರ್ಣ ಗಮನ ಕೊರಡು. ವಿಶ್ವಡು ಪವಿತ್ರತೆ ಸುಖ ಶಾಂತಿದ ಸ್ಥಾಪನೆ ಆಪುಂಡು ಅವು ಎಂಚ ಆಪುಂಡು ಪಂದು ಬತ್ತದು ತೆರಿಯುನ್ಲೆ. ನಿಕ್ಲು ನಿಕ್ಲೆಗಾದೆ ಮಲ್ಪರು ಎಂಚ ಆಪರ ಪಂದುಲ ಸಹ ತೊಜಿಪವಡು. ಪ್ರಜೆಗಳನ್ಲ ತೊಜಿಪವಡು. ಶ್ರೀಮಂತ ಪ್ರಜೆಗಳನ್ಲ ರಡ್ಡನೇ ದರ್ಜೆ ಮೂಚಿನೇ ದರ್ಜೆದ ಪ್ರಜೆಗಳನ್ಲ ತೊಜಿಪವಡು. ಇಂಚ ಎಡ್ಡೆ ತೆರಿಪದು ಕೊರ್ರೆ ಸ್ಪಷ್ಟವಾದ ಮಲ್ಪೊಡು. ಇಂದೆಟ್ಟು ಪರಿಶ್ರಮ ಅಂತೂ ಮಲ್ಪೊಡಾಪುಂಡು. ಸಮಯ ಅಂತೂ ಮಸ್ತ್ ಕಡಿಮೆ ಉಂಡು. ಈ ಜ್ಞಾನ ನಿಕ್ಲೆಗಾದೆ ಉಂಡು. ನಿಕುಲು ಪ್ರದರ್ಶನೆಡು ಈ ರೀತಿ ತೆರಿಪೆರಡ ಜನಕುಲು ಎಂಕುಲು ಓರಿ ಬಾಬನು ನೆನಪು ಮಲ್ಪನಾಗ ಎಂಕುಲು ಇಂಚಾಪ ಪಂದು ತೆರಿಯೋನಿರು. ಇಜ್ಜಿ ಪಂದಿತ್ತಂಡ ಕೂಡ ಅಕುಲು ಭಕ್ತಿ ಮಾರ್ಗಡು ಬತ್ತದು ಬಿಡ್ಪೇರು. ನಿಕುಲು ಮಹಾರಥಿ ಜೋಕುಲೈನೆರ್ದವರ ನಿಕುಲ್ನ ಬುದ್ಧಿ ಸೇವೆದ ಬಗ್ಗೆ ವಿಚಾರ ನಡಪುಂಡು. ಸಹೋದರರ್ಲ ಎಡ್ಡೆಡ್ಡಕುಲುಲ್ಲೆರು. ನಂಬರ್ 1 ಜಗದೀಶ ಆದುಲ್ಲೆರು. 6 ಮಾಸಪತ್ರಿಕೆಯನ್ನು ಮಲ್ಪೇರು. ಬ್ರಿಜ್ ಮೋಹನ್ ಅರೆಗಿಲ ಸಹ ಬರೆಪುನೆಟ್ಟು ಮಸ್ತ್ ಆಸಕ್ತಿ ಉಂಡು. ಬಹುಶಃ ಮೂಜಿನ ತಕುಲು ಎರಾಂಡ್ಲ ತಯಾರಾವುಲಿ. ಪ್ರತಿಯೊಂಜಿ ಪಾತೆರುಲ್ಲ ನಿಕುಲು ದಿನ ಪ್ರತಿದಿನ ಸ್ಪಷ್ಟ ಮಲ್ತೊಂದು ಪೋಪರು. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರು. ಆ ಪರಮಾತ್ಮಡ ಜ್ಞಾನ ಜಿಂಜಿದುನತ್ತೆ ಎಂಚ ಶಬ್ದೋನು ಸಹ ಪನ್ಪೆರು ಅತ್ತನ ಒಂಜಿ ಪದ್ಯೋನ್ಲ ಪನ್ಪೆರು. ಅಂಚನೆ ಪೂರ್ಣ ರೆಕಾರ್ಡ್ ಜಿಂಜಿದುಪ್ಪುಂಡು. ಇಂದು ಸಹ ಅವೇ ರೀತಿಯಾದುಂಡು. ಬಾಬನ ಕೈತಲು ಮಾಲು ಉಂಡು. ಅವು ನಾಟಕದ ಅನುಸಾರ ತಿಕ್ಕೊಂದುಪ್ಪುಂಡು. ಇನ್ನು ಮಾತಲ ನಿಕುಲು ಜೋಕುಲ್ನ ಬುದ್ಧಿಡು ವಿಚಾರ ನಡತೊಂದುಪ್ಪುಡು. ಭಲೆ ಕೆಲಸ ಕಾರ್ಯನು ಮಲ್ಪುಲೆ ಕೈರ್ದು ಭೋಜನನು ತಯಾರು ಮಲ್ಪುಲೆ ಆಂಡ ಬುದ್ಧಿ ಶಿವಬಾಬನ ಜೊತೆ ಇಪ್ಪಡು. ದೇಪಂಡ ಬ್ರಹ್ಮ ಭೋಜನ ಪವಿತ್ರ ಆದುಪ್ಪುಂಡು. ಬ್ರಹ್ಮ ಭೋಜನನೇ ಬ್ರಾಹ್ಮಣರ್ನ ಭೋಜನ ಆದುಂಡು. ಏತೇತು ಯೋಗೊಡಿತದು ವನಸ್ಸು ತಯಾರು ಮಲ್ಪರು ಆತು ಆ ಭೋಜನಡು ಶಕ್ತಿ ಬರ್ಪುಂಡು.
ದೇವತೆಲ್ಲ ಸಹ ಬ್ರಹ್ಮ ಭೋಜನನು ಮಸ್ತ್ ಮಹಿಮೆ ಮಲ್ತೊಂದುಲ್ಲೆರು ಪಂದು ಗಾಯನ ಉಂಡು. ಅಂಚಿನ ವನಸುರ್ದು ಹೃದಯ ಶುದ್ಧ ಆಪುಂಡು ಪನ್ನಗ ಬ್ರಾಹ್ಮಣರ್ಲ ಸಹ ಅವೇ ರೀತಿ ಇಪ್ಪೋಡು. ಅಂಡ ಅವು ಇತ್ತೆ ಇಜ್ಜಂದಿಲೆ ಕಾದುಂಡು ಇತ್ತೆ ಒಂಜು ವೇಳೆ ಈ ರೀತಿಯಾದ ಬುಡಿಯರ್ಡ ನಿಕುಲು ನಾವು ವೃದ್ಧಿ ಆಪುಂಡು. ಆಂಡ ನಾಟಕದ ಅನುಸಾರ ನಿಧಾನವಾದ ಬೆಳವಣಿಗೆ ಆಪುಂಡು. ಇಂಚಿನ ಬ್ರಾಹ್ಮಣರು ತಯಾರಾಪೆರು ಎಂಕುಲು ಬಾಬನ ನೆನಪುಡಿತದು ಭೋಜನ ತಯಾರು ಮಲ್ಪ ಪಂದು ಪನ್ಪೇರು. ಯೋಗುಡಿತದು ಭೋಜನ ತಯಾರು ಮಲ್ಪನ ಬ್ರಾಹ್ಮಣರು ಬೋಡು ಪಂದು ಬಾಬಾ ಸಹ ಚಾಲೆಂಜ್ ಮಲ್ಪೆರತ್ತೆ. ಭೋಜನ ಪವಿತ್ರವಾದ ಪೋಡಾಪುಂಡು ಭೋಜನದ ಮಿತ್ತು ಮಸ್ತ್ ಆಧಾರಿತ ಆದುಂಡು. ಜೋಕುಲಿಗೆ ಪಿದೈಡು ತಿಕ್ಕಂದ ಉಪ್ಪುನ ಕಾರಣ ಮುಲ್ಪ ಬರ್ಪೇರು. ಜೋಕುಲು ಭೋಜನದ್ದು ರಿಪ್ರೆಸ್ ಆಪೇರು. ಯೋಗುಡುಪ್ಪುನಕುಲೆ ಜ್ಞಾನಿಲ್ಲ ಆದುಪ್ಪೇರು. ಆಯ್ನೆಡ್ದವರ ಆಕ್ಲೆನು ಸೇವೆಡು ಕಡಪುಡುವೆರು. ಮಸ್ತ್ ಜೋಕ್ಲಾದ ಬುಡ್ನಗ ಮುಲ್ಪಲ ಅಂಚಿನ ಬ್ರಾಹ್ಮಣರ್ನು ದೀಪ ಇಜ್ಜಿ ಪಂಡಿತನ ಮಹಾರಥಿನಕಲಂಚಿನ ಜೋಕುಲು ಯಜ್ಞ ಸೇವೆಗೆ ನಿಮಿತ್ತ ಆದುಪ್ಪೇರು. ಆ ಭೋಜನನು ಯೋಗಯುಕ್ತ ಆದ ತಯಾರು ಮಲ್ಪನಕಲಾದುಪ್ಪೋಡು ಎಂಕುಲು ಬ್ರಹ್ಮ ಭೋಜನನು ಸ್ವೀಕಾರ ಮಲ್ತದು ದೇವತೆ ಆದುಲ್ಲ ಪಂದು ದೇವತೆ ಎಲ್ಲ ತಿರಿಯೊಂದೇರು. ಆಯ್ನೆಡ್ದವರ ನಿಕುಲ್ನೊಟ್ಟಿಗೆ ಮಸ್ತ್ ಇಷ್ಟ ಮಲ್ತದು ಮಿಲನ ಮಲ್ಪೆರ ಬರ್ಪೇರು. ಅಕುಲು ಎಂಚ ನಿಕುಲ್ನೊಟ್ಟಿಗೆ ಮಿಲನ ಮಲ್ಪೇರು ಅವು ಸಹ ನಾಟಕಡು ಯುಕ್ತಿನು ರಚನೆ ಮಲ್ತದುಂಡು. ಆಯ್ನೆಡ್ದವರ ಪರಿಶ್ರಮ ಮಲ್ತಿ ಬೊಕ್ಕ ಸಾಕ್ಷಾತ್ಕಾರ ಆಪುಂಡು ಅವು ಕೇವಲ ದರ್ಶನ ಮಾತ್ರವಾದುಂಡು. ದರ್ಶನ ಅಂಡ ಎಂಕುಲು ಮುಕ್ತಾದುಪ್ಪ ಪಂದು ತೆರಿಯೊಂದು ಬುಡ್ಪೇರು. ಎಂಕುಲು ಈ ವಿದ್ಯೆರ್ದು ಇಂಚ ಆಪ ಪಂಡ್ದು ಅಕುಲು ತಿರಿಯೊಂದಿರ್ದಾನೆ. ಈ ಸೂರ್ಯವಂಶಿ ಚಂದ್ರವಂಶಿ ಈ ವಿದ್ಯೆರ್ದು ಆದುಲ್ಲೆರು ಓರಿಲಕ ಈ ತೊಂಜಿ ಚಿತ್ರಲು ಮಲ್ಪೊಡಾಂಡು ಈ ರೀತಿ ಅಂತೂ ಎಂಚಿನಲ ಇಜ್ಜಿ ಇಂದು ಭಕ್ತಿ ಮಾರ್ಗದ ವಿಸ್ತಾರವಾದುಂಡು. ಇಂದು ಮಸ್ತ್ ಮಲ್ಲ ವ್ಯವಹಾರವಾದುಂಡು. ಇತ್ತೆ ಜ್ಞಾನ ಬೊಕ್ಕ ಭಕ್ತಿದ ರಹಸ್ಯನು ತೆರಿಯೊಂಡ್ರೆ ಸಾಧ್ಯ. ಇಂದೇನು ಬಾಬಾನಿ ಕುಳ್ಳುದು ತೆರಿಪೇರು ಆರೆ ಜ್ಞಾನ ಸಾಗರ ಆದುಲ್ಲೆರು. ಆತ್ಮಿಕ ಬಾಬಾ ಆದುಲ್ಲೆರು. ಕಲ್ಪ ಪರತ್ ಪ್ರಪಂಚನು ಹೊಸ ಪ್ರಪಂಚವಾದ ಮಲ್ಪುನವು ರಾಜಯೋಗನು ಕಲ್ಪನವು ಬಾಬನ ಕೆಲಸವಾದುಂಡು. ಅಂಡ ಗೀತೆಡು ಬಾಬನ ಪುದರ್ನು ಬದಲಾವಣೆ ಮಲ್ತು ಬಿಡ್ತೇರು ಬಾಬಾ ತೆರಿಪೇರು. ಇಂದು ಸಹ ಕಲ್ಪದ ಗೊಬ್ಬು ಆದುಂಡು. ಎಂಕುಲು ಮಲ್ಪ ಇಲ್ಲಲ್ದು ಪಾತ್ರೋಣ ಅಭಿನಯ ಮಲ್ಪೆರ ಬರ್ಪ ವೃಕ್ಷದತ್ತ ಏರೆಗು ಎಂಚ ತೆರಿಪದು ಕೊರಡು ಬಂದು ಬುದ್ಧಿರ್ದು ಕೆಲಸ ಮಲ್ಪೋಡು. ಎಂಕುಲು ದಾದ ಸೊರ್ಗೊಡು ಬರ್ಪುಜನೆ ಪಂದು ಕೇನುವೆರು. ನಿಕುಲ್ನ ಧರ್ಮ ಸ್ಥಾಪಕರಂತೂ ಸೊರ್ಗೊಡು ಬರ್ಪುನೆನೆ ಇಜ್ಜಿ. ಅಕುಲು ಮಾತೆರ್ಲ ಸೊರ್ಗೊಡು ಬನ್ನಗ ನಿಕುಲು ಬರ್ಪರು ಪಂದು ಪನ್ಲೆ. ಪ್ರತಿಯೊಂಜಿ ಧರ್ಮಗುಲ ನಕಲ್ನೈನ ಸಮಯಡು ಪಾತ್ರ ಉಂಡು. ಇಂದು ಭಿನ್ನ ಧರ್ಮದ ಪಾತ್ರ ಮಲ್ತದುಂಡು. ಇಂದು ಮಲ್ತಿನಂಚಿನ ಗೊಬ್ಬು ಆದುಂಡು. ಮುಲ್ಪ ಒಂತೆಲ ಪನ್ಪುನ ಅವಶ್ಯಕತೆ ಇಜ್ಜಿ ಆಂಡ ಮುಖ್ಯ ಧರ್ಮನು ತೊಜ್ಪಾವಡಾಪುಂಡು. ಇಂದೇನಂತೂ ಜೋಕುಲು ತೆರಿಯೊಂದೇರು. ಈ ಚಿತ್ರಡು ಓವು ಸಹ ಹೊಸ ಚಿತ್ರಳು ಇಜ್ಜಿ ಕಲ್ಪಲ ಇಂದು ಈ ರೀತಿ ನಡತೊಂದು ಬರ್ಪುಂಡು. ಮಸ್ತ್ ಪ್ರಕಾರದ ವಿಘ್ನೋಲು ಬೂರುಂಡು. ಪೆಟ್ಟು ಲಡೈ ಇಂಚಿನೆತ್ತ ವಿಘ್ನೋಲ್ಲ ಬೂರೊಂದುಪ್ಪುಂಡತ್ತೆ. ಜೋಕುಲಿಗೆ ತೊಂಜಿ ಯುಕ್ತಿರ್ದು ತೆರಿಪೋಡಾಪುಂಡು. ಭಗವಾನ್ ವಾಚ ಕಾಮ ಮಹಾಶತ್ರುವಾದುಂಡು ಪಂದು ಪನ್ಲೆ. ಇತ್ತೆಂತೂ ಈ ಕಲಿಯುಗಿ ಪ್ರಪಂಚ ವಿನಾಶ ಆವೊಂದುಂಡು. ದೇವತಾ ಧರ್ಮದ ಸ್ಥಾಪನೆ ಆವೊಂದುಂಡು. ಆಯ್ನೆಡ್ದವರ ಬಾಬಾ ತೆರಿಪೇರು ಜೋಕುಲೆ ನಿಕುಲು ಪವಿತ್ರಲೆ ಕಾಮನು ಗೆಂದುಲೆ ಇಂದೆತ ಮಿತ್ತು ಲಡೈ ಆವೊಂದುಪ್ಪುಂಡು. ನಿಕುಲು ಗಣ್ಯ ವ್ಯಕ್ತಿಲೆಗ್ಲ ತೆರಿಪೋರು. ರಾಜ್ಯಪಾಲರ್ನ ಪುದರ್ನು ಕೇಂದು ಮಾತೆರ್ಲ ಬರ್ಪೇರು. ಆಯ್ನೆಡ್ದವರ ಯುಕ್ತಿ ರಚನೆ ಮಲ್ಪೊಡಾಪುಂಡು. ಆಕ್ಲೆಡ ಎರಾಂಡಲ ಎಡ್ಡೆ ಅರ್ಥ ಮಲ್ತೊನೊಲಿ. ಹಿರಿಯರ್ನ ಪುದರ್ನು ಕೇಂದು ಮಸ್ತ್ ಜನ ಬರ್ಪೇರು. ಗಣ್ಯ ವ್ಯಕ್ತಿಲು ಬರ್ಪುಲೆಕಲ ಆವೋಲಿ. ಇನ್ನು ಮಸ್ತ್ ಕಷ್ಟದಲ ಆದುಂಡು. ಬಾಬಾ ಏತೊಂಜಿ ಬರೆಪೇರು ಜೋಕುಲೆ ಏರಿರ್ದು ಉದ್ಘಾಟನೆ ಮಲ್ಪವರು ಆಕುಲಿಗೆ ಸುರುಕು ಈ ರೀತಿ ತೆರಿಪದು ಅಗತ್ಯವಾದ ಮನುಷ್ಯರು ದೇವತೆ ಆಪೇರು. ವಿಶ್ವಡು ಶಾಂತಿಲ ತಿಕ್ಕೊಂಡು ಸೊರ್ಗೊಡೆ ಶಾಂತಿ ಅಂಚೆನೆ ಸುಖ ಎತ್ತುಂಡು. ಈ ರೀತಿ ಭಾಷಣ ಮಲ್ತದು ಸಮಾಚಾರ ಪತ್ರಿಕೆಡು ಬನ್ನಗ ನಿಕಲ್ನ ಕೈತಲು ಮಸ್ತ್ ಜನಕುಲು ಬರ್ರೆ ಸುರು ಮಲ್ಪೇರು. ನಿಕುಲೆನು ನಿದ್ರೆ ಮಲ್ಪೆರ್ಲ ಬುಡುಪುಜೇರು. ನಿದ್ರೆನು ತ್ಯಾಗ ಮಲ್ಪೊಡಾಪುಂಡು. ಸೇವೆರ್ದು ಯೋಗರ್ದು ಶಕ್ತಿಲ ಬರ್ಪುಂಡು. ದೇಪಂಡ ನಿಕಲೆಗ್ ಐರ್ದು ಸಂಪಾದನೆ ಆಪುಂಡು. ಸಂಪಾದನೆ ಮಲ್ಪುನಕ್ಲೆಗ್ ಏಪೊಗುಲ ಆಲಸ್ಯತನ ಆಕಳಿಕೆ ಬರ್ಪುಜಿ ತೂಕಡಿಕೆಲ ಬರ್ಪುಜಿ. ಸಂಪಾದನೆರ್ದು ಬಂಜಿ ಜಿಂಜಿನೆತ್ತ ಕಾರಣ ನಿದ್ರೆಲ ಬರ್ಪುಜಿ. ಅಂಚನೆ ಅಕುಲು ಪ್ರತಿದಿನ ಹಾಜರಾಪೆರು. ನಿಕುಲ ಸಹ ಮಸ್ತ್ ಮಲ್ಲ ಸಂಪಾದನೆ ಮಲ್ತೊನವರು. ಆಲಸ್ಯ ದಿವಾಲಿ ಆಪುನಕ್ಲೆಗೆ ಬರ್ಪುಂಡು. ಏರು ಮಸ್ತ್ ಎಡ್ಡೆ ತೆರಿಯೊಂದು ನೆನಪುಡುಪ್ಪೆರು ಆಕಲಿಗೆ ಆಲಸ್ಯ ಬರ್ಪುಜಿ. ಒಂಜಿ ವೇಳೆ ಮಿತ್ರ ಸಂಬಂಧಿ ಇಂಚಿನಕ್ಲೆಗ್ ನೆನಪು ಬರ್ಪುಂಡು ಆಕಳಿಕೆ ಬರ್ಪುಂಡು. ಇಂದು ಗುರುತಾದುಂಡು.
ಸೊರ್ಗುಡು ನಿಕಲಿಗೆ ಆಕಲಿಕೆ ಏಪುಗಳ ಬರಪುಜಿ ಬಾಬರ್ದು ಆಸ್ತಿನ ಪಡೆಯಬೊಕ್ಕ ಅಲ್ಪ ನಿದ್ರೆ ಬರ್ಪುಂಡು ಕುಲ್ಲುನ್ಲವು ಲಕ್ಕುನ್ಲವು ನಿಯಮದ ಪ್ರಮಾಣವಾದ ನಡಪುಂಡು. ಆತ್ಮ ಯಥಾರ್ಥವಾದ ಲಿವರ್ ಗಡಿಯಾರವಾದ ಬುಡ್ಪುಂಡು. ಇತ್ತೆನಿಕುಲು ಸಿಲಿಂಡರ್ ಗಡಿಯಾರ ಆದುಲ್ಲರು. ಐನು ಲಿವರ್ ಮಲ್ಪೋಡು ಕೆಲವರು ಮಲ್ಪಿರು ಕೆಲವರು ಮಲ್ಪುಜೀರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಬಂಧನ ಮುಕ್ತಾಯರೆ ಅತ್ತಂಡ ತಮ್ಮ ಉನ್ನತಿನ ಮಲ್ತೊಂಡ್ರೆ ಬುದ್ಧಿ ಜ್ಞಾನೊರ್ದು ಜಿಂಜಿದುಪ್ಪೊಡು. ಮಾಸ್ಟರ್ ಜ್ಞಾನ ಸಾಗರ ಆದ ಸದರ್ಶನ ಚಕ್ರಧಾರಿಯಾದ ನೆನಪುಡು ಕುಲ್ಲೋಡು. ರಡ್ ನಿದ್ರೆನು ಗೆಂದು ನಕ್ಲಾದು ಅಂಚೆನೆ ನೆನಪು ಅಂಚೆನೆ ಸೇವೆದ ಬಲನು ಜಮಾ ಮಲ್ತೊನೋಡು. ಸಂಪಾದನೆಡು ಏಪಲ ಆಲಸ್ಯ ಬರ್ರಬಲ್ಲಿ ಅತನ ಮಲ್ಪೆರಬಲ್ಲಿ ತೂಕಡಿಕೆ ಬರ್ರಬಲ್ಲಿ. ವರದಾನ ವಿಶ್ವಡು ಈಶ್ವರ್ಯ ಪರಿವಾರದ ಸ್ನೇಹದ ಬೀಜ ಬಿತ್ತುನಂಚಿನ ವಿಶ್ವ ಸೇವಾಧಾರಿ ಭವ. ನಿಖಲು ವಿಶ್ವದ ಸೇವಾಧಾರಿ ಜೋಕುಲು ವಿಶ್ವಡು ಈಶ್ವರ್ಯ ಪರಿವಾರದ ಸ್ನೇಹದ ಬೀಜ ಬಿತ್ತೊಂದುಪ್ಪರು. ಏರೆ ನಾಸ್ತಿಕಾದುಪ್ಪು ಅತ್ತು ನಾಸ್ತಿಕರು ಮಾತೆರೆಗಳು ಅಲೌಕಿಕ ಅಂಚೆನೆ ಈಶ್ವರ್ಯ ಸ್ನೇಹದ ನಿಸ್ವಾರ್ಥ ಸ್ನೇಹದ ಅನುಭೂತಿ ಮಲ್ಪೊನೆ ಬೀಜನು ಬಿತ್ತುನಾದುಂಡು. ಈ ಬೀಜ ಸಹಯೋಗಿಯಾದುಪ್ಪುನ ವೃಕ್ಷ ಸ್ವಸ್ಥವಾದ ಪುಟ್ಟುಂಡು ಬೊಕ್ಕ ಸಮಯಡು ಸಹಯೋಗಿಯಾಪುನ ಫಲ ತೋಜಿದು ಬರ್ಪುಂಡು. ಕೇವಲ ಕೆಲವು ಫಲ ಬೇಗ ಬರ್ಪುಂಡು ಬೊಕ್ಕ ಕೆಲವು ಫಲ ಸಮಯಡು ಪಿದಯ ಬರ್ಪುಂಡು. ಸ್ಲೋಗನ್ ಭಾಗ್ಯವಿಧಾತ ಬಾಬನು ತೆರಿವು ನಾವು ಗುರುತು ಮಲ್ಪುನವು ಬೊಕ್ಕ ಆಕಲ್ನ ಡೈರೆಕ್ಟ್ ಜೋಕ್ಲಾದ ಬುಡ್ಪುನವು ಇದು ಮಾತೆರ್ದಲ ಮಲ್ಲ ಭಾಗ್ಯವಾದುಂಡು. ಅಚ್ಚ ಓಂ